ದುರ್ಗಾ ಕ್ರಿಯೇಷನ್ಸ್ ವಿಟ್ಲ, ಮೈರಾ ಕೇಪು ಹಾಗೂ ಮೈತ್ರಿ ಸ್ಟುಡಿಯೋ ಅಡ್ಯನಡ್ಕ ಸಹಯೋಗದೊಂದಿಗೆ ರಣ ಚಿತ್ರ ನಿರ್ಮಾಣಗೊಂಡಿದೆ. ಚಿತ್ರದ ಫಸ್ಟ್ ಲುಕ್ ಪೋಸ್ಟರ್ ಅನ್ನು ತೆಲಿಕೆದ ಬೊಳ್ಳಿ ದೇವದಾಸ್ ಕಾಪಿಕಾಡ್ ಅವರ ಆಶೀರ್ವಾದದೊಂದಿಗೆ ಕಿಂಗ್ ಆಫ್ ಆಕ್ಷನ್ ಅರ್ಜುನ್ ಕಾಪಿಕಾಡ್ ಅವರು ಮಕರ ಸಂಕ್ರಾಂತಿಯ ಶುಭ ಸಂದರ್ಭದಲ್ಲಿ ಮಂಗಳೂರಿನಲ್ಲಿ ಬಿಡುಗಡೆಗೊಳಿಸಿದರು. ರಣಚಿತ್ರದ ಕತೆ, ಸಂಭಾಷಣೆ, ಸಾಹಿತ್ಯ ಹಾಗೂ ನಾಯಕ ನಟನಾಗಿ ನಿತಿನ್ ಹೊಸಂಗಡಿ ಕಾಣಿಸಿಕೊಂಡಿದ್ದಾರೆ. ಚಿತ್ರದಲ್ಲಿ ಸಮೀರ್ ಮುಡಿಪು, ನಕುಲ್ ಅಭಯಂಕರ್, ಚೈತ್ರ ಕಲ್ಲಡ್ಕ ಇವರ ಮಧುರ ಕಂಠವಿದೆ. ಕತೆ ಮತ್ತು ನಿರ್ದೇಶನವನ್ನು ಪ್ರವೀಣ್ ರಾಜ್ ಮಾಡಿದ್ದು, ಸಂಚಿತ್ ಕಾಸರಗೋಡು ಇವರ ಛಾಯಾಗ್ರಹಣ ಹಾಗೂ ಚಿತ್ರಕ್ಕೆ ಮೈತ್ರಿ ಸ್ಟುಡಿಯೋ ಅಡ್ಯನಡ್ಕ ಇವರ ಸಂಕಲನದ ಕೈಚಳಕವಿದೆ. ಚಿತ್ರವು ತುಳು, ಕನ್ನಡ, ಮಲಯಾಳಂ, ತಮಿಳು, ಹಿಂದಿ, ಒಟ್ಟು ಐದು ಭಾಷೆಯಲ್ಲಿ ಮೂಡಿಬರಲಿದೆ. ಹಾಯ್ ಮಾತಲ್, ನಮಸ್ಕಾರ. ಯಾನಿಕಲ್ ಅರ್ಜುನ್ ಕಾಪಿಕಾಡ್. ಮಸ್ತ್ ಖುಷಿತ ವಿಚಾರ ದಾಯೆ ಪಂಡ ಇತ್ತ ಪ್ರತಿಯೊಂದು ವಿಷಯದ ಪ್ಯಾನ್ ಇಂಡಿಯಾ ಅಂದ್ ಅವನೊಂದು ಪ್ರತಿ ಒಂಜಿ ಭಾಷೆದ ಸೀಮಿತ ಆವಂದೆ ಪ್ರತಿ ಒರಿಯಲ ಒಂಜಿ ಕಂಟೆಂಟ್ ತೂಪಿನ ಅಂಚಿನ ಒಂಜಿ ಕ್ಷಣ. ವೆರಿ ಇಂಪಾರ್ಟೆಂಟ್ಲಿ ಇತ್ತ ಒಂಜಿ ಟೆಲಿಫಿಲ್ಮ್ ರೆಡಿ ಆಗ್ತದೆ. ತುಳು, ಕನ್ನಡ, ಮಲಯಾಳಂ, ಹಿಂದಿ, ಅಂಚಿನ ತುಳು, ತಮಿಳ್, ಸೊ ಈತ್ ಭಾಷೆಡ್ ಒಂಜಿ ಟೆಲಿಫಿಲ್ಮ್, ಒಂಜಿ ಗಂಟೆದ ಟೆಲಿಫಿಲ್ಮ್ ರೆಡಿ ಆಗ್ತದೆ, and that is Rana. And very importantly, ನೆತ್ತ ಇಡೀ ಟೀಮ್ಗೆ ನಾನು ಕಂಗ್ರ್ಯಾಚುಲೇಷನ್ಸ್ ಪನ್ಪೆ. ಇಂಚಿನ ಒಂಜಿ ಸ್ಟೆಪ್ ದೆತ್ತಿನ ಯಾಕಂಡ ನಮ್ಮ ಮಸ್ತ್ ಒಂಜಿ ಪ್ರಾಡಕ್ಟ್ ಮಿತ್ತ್ ಬಂದ ಬತ್ತುಪ್ಪ. ಸೊ ಒಂಜಿ ರೀಜನ್ ದಕುಲು ತುವನ್ ತೂಪಿನ ಯಾವಂದ ಅಂತಂದ್ರೆ ಪ್ರತಿಯೊರಿಲ ಈ ಕಂಟೆಂಟ್ ತೂದು ಅವನ್ನ ಅಪ್ರಿಷಿಯೇಟ್ ಮಲ್ಪೊಡು ಪನ್ಪಿನ ಒಂಜಿ ಎಡ್ಡೆ ಸ್ಟೆಪ್ ಇದೆ. ಸೊ ನೆತ್ತ ನಿತಿನ್ ಹೊಸಂಗಡಿ ಇಂದೆಟ್ ಅಭಿನಯ ಮಂದಿರ, ಅಂಚನೆ ಸ್ಕ್ರಿಪ್ಟ್ ಬರೆತಿಲ್ಲ ಆರೆ. ಸೊ ಗುರಣ್ಣೆ ಎಂಕಲ್ನ ಮೋಕೆದ ಮ್ಯೂಸಿಕ್ ಡೈರೆಕ್ಟರ್, ಎನ್ನ ಫೇವ್ರೆಟ್ ಮ್ಯೂಸಿಕ್ ಡೈರೆಕ್ಟರ್. ಇತ್ತೀಚೆಗೆ ಬಾರಿ ಫೇಮಸ್ ಆಗಿ ನಿಂಚಿದ ಸಾಂಗ್ ಅತ್ತಲ ವಿಠಲ ಶೂರ. ಸೊ ಆಯ್ತ ಮ್ಯೂಸಿಕ್ ಡೈರೆಕ್ಷನ್ ಬಂದಿರ, ಅಂಚನೆ ಬಿಜಿಎಂ ಕೊಡ್ತೇವೆ. ಅಂಚನೆ ಪ್ರವೀಣ್ ರಾಜ್ ಡೈರೆಕ್ಷನ್ ಬಂದಿದೆ. ಸೊ ನೆತ್ತ ಪ್ರತಿ ಒಂಜಿ ಟೀಮ್ದ ಪ್ರತಿ ಒಂಜಿ ಆರ್ಟಿಸ್ಟ್ ಗಾವಡ್, ಟೆಕ್ನಿಷಿಯನ್ಸ್ ಗಾವಡ್, ಮಾತೆರೆಗ್ ಆಲ್ the best. ದೇವರ ಎಡ್ಡೆ ಮಲ್ಪಡ್. ಅಂಡ್ ಬೇಗ ಒಂದು ರಿಲೀಸ್ ಹಾಕೊಂಡು ಯಾರ್ನ ತೂಪೆ, ನಿಖಿಲ ತೂಲೆ. ಸೊ ಇದು ಎಂಟೈರ್ ತಂಡ ನಮ್ಮ ಮಾತಿನ. ಹಾಯ್, ನಮಸ್ಕಾರ. ಯಾನು ನಿಖಿಲ್ನ ತೆಲಿಕದ ಬಳ್ಳಿ ದೇವದಾಸ್ ಕಾಪಿಕಾಡ್. ವಿಶೇಷ ದಾನೆ ಬರ್ನಾಗ ಈ ಅಡ್ಯ ನಡ್ಕ ಕೇಪು ಜವಣೆಗೆ ಉತ್ಸಾಹಿ ಒಂಜಿ ಯುವಕರನ್ನ ಒಂಜಿ ತಂಡ, ನಮ್ಮ ದುಮ್ಮದ ಚಿತ್ರರಂಗಾವಡು ಸಾಂಸ್ಕೃತಿಕ ಚಟುವಟಿಕೆಗೆ ಒಂಜಿ ಸಜ್ಜಾತಿನ ಒಂಜಿ ಜವಣೆಯರ್ನ ತಂಡ ಒಂಜಿ ಭಾರಿ ಶೋಕದ ಒಂಜಿ ವಿಶೇಷವಾದ ಏರ್ಲ ಮಲ್ಪಲ್ಲಿ ಒಂದು ಕೆಲಸ ಮಲ್ತೊಂದು ಪಂಡ ರಣ ಪನ್ಪಿನ ಒಂಜಿ ಕಿರುಚಿತ್ರ ಮಲ್ತೊಂದು. ಒಂದು ಕಿರುಚಿತ್ರ ಯಾಪಲ ಒಂಜಿ ಭಾಷೆ ಆಪುಂಡು, ತುಳು ಭಾಷೆ ಆಪುಂಡು, ಇನ್ನು ಕನ್ನಡ ಭಾಷೆ ಆಪುಂಡು. ಅಂಚಿನ ಒಂದು ಈ ಜವಣ್ಯರ್ನ ಒಂಜಿ ಪ್ಯಾನ್ ಇಂಡಿಯಾ ಒಂಜಿ ಕನ. ಕೆಜಿಎಫ್ ಪ್ಯಾನ್ ಇಂಡಿಯಾ ಮಲ್ತಾರೆ, ಅಂಚಿನ ಇಂದು ಫಸ್ಟ್ ಕೆಜಿಎಫ್ ಪನ್ಪೆ. ರಣ ಐನ್ ಭಾಷೆ ಆಪುಂಡು. ಕನ್ನಡ, ತುಳು, ಹಿಂದಿ, ತಮಿಳು, ಮಲಯಾಳಂ ಏರ್ಲ ಮಲ್ತಿಜೆರ್ ಐನ್ ಮಲ್ತೊಂದು.